ಪಟಾಕಿದು ಬೇರೆ ಪತ್ತುತ್ತಿದ್ದು ಗೋಡೆ ಅಟೋಮ್ ಬಾಂಬ್ ಬಿಟ್ಪಿನ ಪುರ ಕೆಲಸ ಭಾರಿ ಜಾಗ್ರತೆ. ಯಾನು ಬಣ್ಣಗ ಈತ ಕಿಂಜೆತ್ತನ್ ಬಾಲೆದರೆಕ ಇತ್ತ ತುಲೆ ಏತು ಮಲ್ಲಾತನ್ ಪುಚ್ಚ ಹತ್ತು ಬುಧಾದ ಎಂಟಿಗೆ ನೆನಪೋತುನ್ ಗಂಟುವಾ ಗಂಟು ಹೇ ಗಂಟು ಇತ್ತೇಕೆಂದ ಗುರ್ತಾನೆ ಇಜ್ಜಿ ನನ್ನ ಜಕ್ಕೆಲ್ಟು ಬತ್ತು ಕುಲ್ಲೊಂದಿತ್ತು ನೊಂದು ಮಧ್ಯಾಹ್ನ ದಾಟಿಲ್ಲ ಅವನುಂಡು ಏನ ಕಜಿ ಪುಣ್ಯಂಕಲ ಗೊತ್ತುಚ್ಚಿ ಅಲ್ಲಿ ಗಟ್ಟಿ ಗಾರಿ ಪೂರ ಪಾರ್ದಿತ್ತಂದ್ರೆ ಒಂದು ಅದೇ ಒಂದು ಕೋರದ ಕಜಿ ಪುರ ಹೋದೋಡು ಒಂದು ಟೊಮೆಟೊ ಸಾರ ದಾದನ ಉಪ್ಪುಡು ಇನ್ನೊಂದು ಎಂಕಲ ಗೊತ್ತುಚ್ಚಿ ಎನ್ನ ಇತ್ತೆ ನಾಷ್ಟ ಆಯ್ನಿ ಇತ್ತೆ ವನಸ್ತ ಪುರ್ತು ಎನ್ನ ನಾಷ್ಟ ಆಯ್ನಿ ಇತ್ತೆ ಎಲ್ಲಕ್ಕಿನ ಇತ್ತೆ 25 ಗಂಟೆಗೆ 12 ಗಂಟೆಗೆ ನನ್ನ ನಾಷ್ಟ ಅಂಡು ಗಂಟು ಮ್ಯಾವ್ ದಾಲ ಇಜ್ಜಿ ಪೊಕ್ಕಡಲ್ಲಿ ಎತ್ತೀನಿ ಗುರ್ತಾಪುಂಡ ಇಜ್ಜ ತೂವರೆ ಮ್ಯಾವ್ ದೈವದಿಲ್ಲ ಅಂಚಪುರ ಕ್ಲೀನಿಂಗ್ ಆವನುಂಡು ಬೂತೊಲೆಲ್ಲ ಯಾನು ಆರಾಮುಡು ಜೊತೆ ಮಲ್ದೆ ಅವಳ ವಿಡಿಯೋ ಮಲ್ದೆ ಗೊತ್ತುಂಟ ಇದು ಮಕ್ಕ ಒಂದು ಕೆಲಸ ಪಟಾಕಿ ಕಂಡ ಮಸ್ತ್ ನೀನಾ ಇಷ್ಟು ಅಂತ ಯಾರಂತೆ ಬಂದೇನಿದು ನಂದು ಒಂದು ಒಂದು ಪೂರ ಲಕ್ಷ್ಮೀ ಬಾಮ ಆಯ್ತಾ ಲಕ್ಷ್ಮಿನ ಫೋಟೋ ಇಚ್ಚಿ ಅಲ್ಲೇ ಮನ ಮಲ್ಲ ಬಾಂಬ್ ಪೂರ ಅಟೋಮ್ ಬಾಂಬ್ ಒಂದೊಂಜಿ ಹೂವತ್ತು ಹೆಲಿಕಾಪ್ಟರ್ ಒಂದು ಪುರಕ್ಕಿಂತ ರಾಕೆಟ್ ರಾದಂತ ಗೊತ್ತು ಓದಿನ ಗುಡಿ ಗೊತ್ತ ಇದು ಬರೋದಾದ ಇಲ್ಲ ಒಂದು ಅಟೋಮ್ ಬಾಂಬ್ ಮಸ್ತ್ ಅಟೋಮ್ ಬಾಂಬ್ ಉಂಟು ಈಗ ಪಟಾಕಿ ಕಂಡ ಬಸ್ಸ ಬರ್ತದಿದೆಯ ಪಟಾಕಿ ಅನ್ನೋದು ಒಂದು ಉದ್ಘಾಟನೆ ಮಾಡ್ತಂದಿಲ್ಲ ಪಟಾಕಿದ ಎಂಕ ಪಟಾಕಿ ಬಿಡ್ದು ಪಾರು ಬರ್ರಾಗಲ್ಲ ಮಂಡೆ ಅದುರುಂಡು ಮಂಡಲ ಯಾನೇ ಒಂದು ಉದ್ಘಾಟನೆ ಮಾಡ್ಕೊಂಡು ಪಟಾಕಿ ಬಿಡುದು A few minutes later. ಒಂಜಿ ಪಟಾಕಿ ಹಿಡಿದು ಪತ್ತದಿ ಅಂತೆ ಮೂಲು ನಾವು ತೂಪಿ ಜನ ಪೂರ ಪತ್ತುನುಂಡು ಒಂದು ಅಟ್ಟಂ ಬಾಂಬ್ ಗಾತಿ ಸ್ಟ್ರಾಂಗ್ ಉಂಡು ಎಂಕ ನನಗೆ ಗೊತ್ತೋ ಪತ್ತುನುಂಡು ತೂ ಎಂಕ ನೇರಂದಿಲ್ಲ ಅಲ್ಲ ಅಟ್ಟಂ ಬಾಂಬ್ ಅವಳುಂಡು ತೇತಕ ಯಾಮ್ ಚಪ್ಪಲ್ಲ ಪಾರ್ದಿದ್ದೆ ಪಾರ್ವತಿ ಗೋಡೆ ಅಟೋಮ್ ಬಾಂಬ್ ಬಿಟ್ಪಿನ ಪುರ ಕೆಲಸ ಭಾರಿ ಜಾಗ್ರತೆ ಇಡ್ಬಿಡ್ಲೇವೆ ಅಟೋಮ್ ಬಾಂಬ್ ಈಗಿಂದ ಎಂಗಳು ತೂಪಿನ ಹತ್ರ ತೂ ಬತ್ತು ನೀರು ಪಾಡಿನ ಹತ್ತಿರ ಬಲ ನೆತ್ತೈರ ಕಮ್ಮಿ ಆಂಡು ಓ ಈರೆ ನಾವು ಪುಟ್ಟು ಗಟ್ಟಿ ಪತ್ತಾವತ್ತೆ ಆಯ್ತೈರ ಕಮ್ಮಿ ಆದಿತ್ತೆ ಬಾರದೇರಿಟ್ಟು ಗಟ್ಟಿ ಪತ್ತಾವೊಂದಿಲ್ಲ ಎಂಗೆ ಇಷ್ಟ ಒಂದು ಬಾರದೇರತ ಗಟ್ಟಿ ಪತ್ತಾವನಿತ್ತೆ ಬೆಲ್ಲದ ಗಟ್ಟಿ ಬೊಕ್ಕ ಅಂತ ಪುಟ್ಟು ಗಟ್ಟಿ ಬೊಕ್ಕ ಅಂತ ಮಂಜುಳಿದಿರತ ಗಟ್ಟಿ ಆಂಡು ಬೇಯೊಂದುಂಡು ನಾನು ಉಂದ ಆಂಡೆ ಲಾಸ್ಟ್
₹1 चोमग मुर्कादते मा पान का बहुत गुलाब कमल 3 days later. 2 days later 2 ದಿನದ ಬೊಕ್ಕ ಎನ್ನ ಬ್ಲಾಗ್ ಸ್ಟಾರ್ಟ್ ಆಂಡ್ ತುಳಸಿ ಬರ್ಬುರ್ದು ಡೈರೆಕ್ಟ್ 2 ದಿನ ಬುರ್ದು ಕೋಡತ್ ಮನೆ ತುಳಸಿ ಬರ್ಕಂಕಲ್ ಎಲ್ಲರೂ ಕೊಯ್ದಾಂಡು ಬಾರಿ ಜಾಲಕ್ಕೆ ಪಾಡೋದಿಲ್ಲ ಮುಂಗಾರಿಗೆ ಇಟ್ಟನ ಬ್ಲಾಗ್ ಮನಿ ತುಳಸಿ ಪೂಜೆದು ಎಂಡ ಹಾಕಿಮ ಕೋಡತ್ ಮುರನ್ ಹಿಡ್ದು ಇಲ್ಲಿರ್ದು ಸ್ಟಾರ್ಟ್ ಆವಿ ಪಂಡ ಯಾನ್ ಸರ್ತಾಯಿ ನೀನಿ ಒಂತೆ ಅಂಚ ಅದು ಇದು ಬ್ಲಾಗ್ ಚಾಮಲ್ ತಂದಿಲ್ಲ ಚಾತ ಡಿಪಾರ್ಟ್ಮೆಂಟ್ ಕಾಂಡದ ಎಣ್ಣ ಸೊ ಒಂದು ಸೈಡ್ ಮರಂದ ಗಟ್ಟಿಪುರ ಉಂಟು ಅಲ್ಲಿ ಬೆಲ್ಲದ ಗಟ್ಟಿಪುರ ಉಂಟು ಚಾಕು ತಿನ್ನರಿದ್ದು ಮತ್ತು ನಾನು ಚಾಮಲ್ಪುನು ಒಂದು ಬ್ಲಾಗ್ ನಾನು ಇಡೀ ಎಂಡ್ ಮಲ್ಪುವೆ ನನ್ನ ಡೈಲಿ ಬ್ಲಾಗ್ ಬರು ಬಂದೇನು ಯಾಕಂಡ ಇಂಕ್ ಒಂತ ವೀಕ್ನೆಸ್ ಪೂರ ಅದಕ್ಕೆ ವೀಡಿಯೋ ಮಲ್ಪರೆ ಆಯ್ಚಿ ನಾನು ಡೈಲಿ ಬ್ಲಾಗ್ ಹಾಡುವೆ ಟ್ರೈ ಹಾಡೋಡು ಬಂದಿಲ್ಲ ಟ್ರೈ ಮಲ್ಪುವೆ ಒಂಚು ಅಂಚ ಅದು ಒಂದು ಬ್ಲಾಗನ್ನು ಇಡೀಗೆ ಎಂಡ್ ಮಲ್ಪುವೆ ನನಗೆ ನೆಕ್ಸ್ಟ್ ವೀಡಿಯೋಡು ಕಂಟಿನ್ಯೂ ಆಗೋಣ ತಿಕ್ಕುವೆ ಓಕೆ ನಾನು ಅಂಡಿಗಲಿ ನೆಕ್ಸ್ಟ್ ನಾನು ವೀಡಿಯೋ ಬರ್ಕೊಡು ನಾನು ಆಲ್ಮೋಸ್ಟ್ ನಾನು ಊರ್ದನೇ ವೀಡಿಯೋ ಬರ್ರೆಗೆ ಅವು ಓಕೆ ಮಾತ್ರೆಗಳ ಟೇಕ್ ಕೇರ್ ಬಾಯ್ ಬಾಯ್